ದಯವಿಟ್ಟು ಗಮನಿಸಿ, ರೇಲುಗಾಡಿ ಸಂಖ್ಯೆ 1658 SMBT ಬೆಂಗಳೂರು ಮುರುಡೇಶ್ವರ್ ಎಕ್ಸ್ಪ್ರೆಸ್ ನಿಗದಿತ ಸಮಯ 8 ಗಂಟೆಗಳು 40 ನಿಮಿಷಕ್ಕೆ ಪ್ಲಾಟ್ಫಾರ್ಮ್ 1ರಿಂದ ಹೊರಡಲಿದೆ. आज हांव रेल्वे स्टेशनांत शूटिंग आयला म्हणलें लावय तुमी न्हय. आज हांव एक स्पेशल एपिसोड दाखोवचे आयला. तातूंत भितर एक स्पेशल गेस्ट तुमकां इंट्रोड्यूस करता. सगळ्यांक नमस्कार. आमगेल शेड्रसा कुकिंग चॅनलांत भितरी आमगेल मंजेश्वर म्हळ्यार सिरीजांतले आनीक एक नवे एपिसोडाक तुमकां पुरा जनाक स्वागत. स्पेशल गेस्ट कोण म्हण सांगता हांव तुमकां. हीच आमगेल स्पेशल गेस्ट लक्ष्मी एस प्रभू. नमस्कार. आता हांव स्पेशल गेस्ट म्हणून सांगेल तुमकां इंट्रोडक्शन करून दिलें. आतां तुमी म्हाका रेल्वे स्टेशनार पळयलेलें नवें. रेल्वे स्टेशनार न्हय, तें वॉयस तुमी आयकलेलें लक्ष्मीले. लक्ष्मीलेक स्पेशल टॅलेंट ते मिमिक्री आर्टिस्ट ती, म्हळ्यार एक बटिंग आर्टिस्ट. आतां ती तांतूं भितरी म्हळ्यार एक प्रॅक्टीस करून आतां ट्राय करताच विंगड तांतूं भितरी. तांतूं भितरी केलो बारी हिट जाला तें आज लक्ष्मी तुमगेल्या एदराक परफॉर्म करून दाखयता. लक्ष्मी, आतां तूं आमकां इंट्रोडक्शना वेळार आमगे व्ह्युअर्सांक एक लायन सांगून दाखयलेलें. तें मस्त हॉट आसना तें सगळें एक परफॉर्म करून दाखयत. खंडीत. आता हांव तुमकां 2 स्टायलाचे रेल्वे अनाउन्समेंट करून दाखयता. स्टार्टींग फर्स्ट हांव म्हगेले केरळा स्टायल रेल्वे स्टेशन ते हांव कण्णूर रेल्वे स्टेशनाचे अनाउन्समेंटा देखून स्टार्ट करतस. യാത്രക്കാരുടെ ശ്രദ്ധയ്ക്ക് ട്രെയിൻ നമ്പർ 1660 മംഗളാപുരത്തു നിന്നും ഷൊർണൂർ വഴി തിരുവനന്തപുരം വരെ പോകുന്ന മലബാർ എക്സ്പ്രസ് കണ്ണൂർ സ്റ്റേഷൻ 1ാമത്തെ പ്ലാറ്റ്ഫോമിലേക്ക് അല്പസമയത്തിനുള്ളിൽ എത്തിച്ചേരുന്നതാണ്. यात्रियों कृपया ध्यान दीजिए. गाड़ी क्रमांक 16630 मंगलूर सेंट्रल से शोरनूर द्वारा तिरुवनंतपुरम तक जाने वाली मलबार एक्सप्रेस कन्नूर स्टेशन प्लेटफॉर्म क्रमांक 1 पर थोड़ी ही देर में आएगी. योर अटेंशन प्लीज. ट्रेन नंबर 16630 मंगलूर सेंट्रल तिरुवनंतपुरम मलबार एक्सप्रेस फ्रॉम मंगलूर सेंट्रल टू तिरुवनंतपुरम सेंट्रल will arrive shortly on platform number 1 at Kannur station. नेक्स्ट हांव कर्नाटका स्टाईल रेल्वे अनाउन्समेंट करता सर. या ಮಂಗಳೂರು ಸೆಂಟ್ರಲ್ ರೈಲ್ವೆ ಸ್ಟೇಷನ್ ಅದಕ್ಕೂ. ಪ್ರಯಾಣಿಕರೇ ದಯವಿಟ್ಟು ಗಮನಿಸಿ, ರೇಲುಗಾಡಿ ಸಂಖ್ಯೆ 1658 SMBT ಬೆಂಗಳೂರು ಮುರುಡೇಶ್ವರ್ ಎಕ್ಸ್ಪ್ರೆಸ್ ನಿಗದಿತ ಸಮಯ 8 ಗಂಟೆಗಳು 40 ನಿಮಿಷಕ್ಕೆ प्लेटफॉर्म 1ರಿಂದ ಹೊರಡಲಿದೆ. यात्रीगण कृपया ध्यान दें. गाड़ी क्रमांक 1685 SMBT बेंगलुरु मुरुडेश्वर एक्सप्रेस निर्धारित समय 8:40 प्लेटफॉर्म 1 से रवाना होगी. मे ऑल हैव योर अटेंशन प्लीज. ट्रेन नंबर 16585 SMBT बेंगलुरु मुरुडेश्वर एक्सप्रेस will leave at its scheduled time 8:40 from platform number 1. लक्ष्मी, सुपर जाला. Thank you. म्हाका रेल्वे स्टेशन आस म्हणून गो तितले चल्ले जाला ना. तुम्ही कसं सांगताची तुम्ही ती एप्रिशिएट करता म्हणजे आमगेल कमेंट्सां भितर घालायची. तशीची ती परफॉर्मय करता, स्टेज परफॉर्मन्सय दिता. आता स्टार्ट केला तिणें. तशें हांगाय मंजेश्वरान तूं स्टेज परफॉर्मन्स दिला आनी नेक्स्ट दिवचें आसा तिणें. लक्ष्मी, आता हें मात की आनी विंगडाय आसा की आता तुम्ही अन्य एक नंबर कसं म्हणारी हंगामा टीव्ही चॅनलाचे त्या पुऱ्या चोडवान पळोवचे चॅनल कार्टून वय तंतू फेमस कार्टून शिनचॅन हागेले कॉयस करचाका विश्ट पावता करून दाखय पळयाची. आमगेले चेरडू सಣ್ಣ सಣ್ಣ चेरडू वीक्षक असले तुमगेल घर कಡೆ ते चेरडू ಅಂತ करून दाखयाची एपिसोड आता सिंचन जाता आमगेल लक्ष्मी. शायद मेरी आवाज सुन तो आपको कंफर्मेशन मिल जाए. अरे भाई, इतना पहला वर्ड तो मैंने आज पहली बार बोला है. पता ही, मेरा नाम है शिनचैन नोहरा. मेरी उम्र 5 साल और मेरी मॉम डिस्काउंट में बहुत ज़्यादा शॉपिंग कर ली थी. कल ही वो प्याज के साथ बर्फा बैंगन मुफ्त लाई. आपकी शक्ल देखकर मुझे शिमला मिर्च की आदत है. आई डोंट लाइक इट. क्या आपको शिमला मिर्च खाना पसंद है? आपके लिए एक शेर अर्ज है. इस प्यारी सी आवाज़ को भुला ना देना. इस प्यारी सी आवाज़ को भुला ना देना. चाहे यूज़ करो घड़ी डिटर्जेंट या फेना.
अब मेरी इतनी भी तारीफ मत करो, मुझे शर्म आ रही है. सूपर खुशी इರುತ್ತೆ ऐकताना. भारी चंद्याला लक्ष्मी. थँक यू. आता तू मुव्हीज करता म्हणलं आता एक मुव्हीज करून दाखव. मेगल नेक्स्ट नंबर एक कन्नड फिल्माचे ते केंची म्हणटाची अरसू फिल्म. तंतुल एक्टर पुनीत राजकुमार अँड हिरोईन इज मीरा जास्मिन. तंतु ये सीन कसा म्हणारी पुनीत राजकुमार फेम जावन पोण असता तेन मीरा जास्मिन वचून तक तोंडार उद्दा मारून तागेल उल्लेचे एक सिच्युएशन कशी तागेल फ्रेंडशिप स्टार्ट जाता म्हणाल एक सीन. ನಾನಿಲ್ಲಿದ್ದೀನಿ ಅದು ನಿನ್ನ ಡೈಲಾಗ್. ನಮ್ಮ ಮನೆ ಮುಂದೆ ಕುಡ್ದು ಟೈಟಾಗಿ ಬಿದ್ದಿದ್ದೆ, ಇದು ನನ್ನ ಡೈಲಾಗ್. ಅಯ್ಯೋ ನಾನು ಕುಡ್ದಿಲ್ಲ, ಅದು ನಿನ್ನ ಡೈಲಾಗ್. ಮತ್ತೆ ಯಾಕೆ ಬಿದ್ದಿದ್ದೆ, ಇದು ನನ್ನ ಡೈಲಾಗ್. ಹೌದು, ನೀನು ಯಾಕೆ ಇಲ್ಲಿ ಬಿದ್ದಿದ್ದೆ, ಸನ್ಸ್ಟ್ರೋಕ್. ಓಹೋ, ನಿನಗೆ ಮಗ ಬೇರೆ ಇದ್ದಾನಾ, ಏನು ಎಕ್ಸಾಮಲ್ಲಿ ಫೇಲ್ ಆಗಿದ್ದಾನಾ? ನೋ ನಾನು ಹೇಳಿದ ಹಾಸನ್ ಅಲ್ಲ, ಮೇಲ್ಗಡೆ ಹಾಸನ್. ಓ ಅದಾ, ಅದು ಸರಿ, ನೀನು ನೋಡೋಕೆ ದೊಡ್ಡ ಮನುಷ್ಯತನ ಕಾಣ್ತೀಯ. ಏನು ನಿನ್ನ ಹೆಸರು? ಶಿವ್. ಊರು ಇದೇ ಊರು. ಏನು ಕೆಲಸ ಮಾಡ್ತೀಯ? ಅದನ್ನೇ ಹುಡುಕ್ತಿದ್ದೀನಿ. ಅಪ್ಪ ಅಮ್ಮ ಮೇಲಿದ್ದಾರೆ. ಓಹೋ, ನಿಂದು ನನ್ನ ಕೇಸೆ. ಎಕ್ಸ್ಕ್ಯೂಸ್ ಮೀ, ತುಂಬ ಹೊಟ್ಟೆ ಸಿಗ್ತಾ ಇದೆ, ತಿನ್ನಕ್ಕೆ ಏನಾದರೂ ಕೊಡ್ತೀರಾ? ಒಂದು ನಿಮಿಷ ಇರು. ತಗೋ. ಏನಿದು ತಂಗ್ಳನ್ನ? ಹಾಗಂದರೆ ಇವತ್ತು ಮಾಡಿದ್ದನ್ನು ಇವತ್ತೇ ತಿಂದರೆ ಫ್ರೆಶ್, ಅದು ನಾಳೆ ತಿಂದರೆ ತಂಗ್ಳನ್ನ. ನನಗದೆಲ್ಲ ಅಭ್ಯಾಸ ಇಲ್ಲ. ಇನ್ನೇನು ತಿಂತೀಯಾ? ಪಿಜ್ಜಾ, ಬರ್ಗರ್? ಹಾಂ, ದ್ಯಾಟ್ಸ್ ಬೆಟರ್. ಯೋ, ನೀನೇ ಬೆಗ್ಗರು, ನಿನ್ನ ಬರ್ಗರ್ ಬೇರೆನಾ? ನೋಡು, ಬೇಕಾದ್ರೆ ಇದನ್ನು ತಿನ್ನು, ಇಲ್ಲಾಂದ್ರೆ ಬಿಡು ಗಾಡಿ. ಮೇಡಮ್ ಎಕ್ಸ್ಕ್ಯೂಸ್ ಮೀ. ಏನೋ? ಇದನ್ನೇ ತಿಂತೀನಿ. ಮೇಡಮ್ ಸ್ಪೂನ್. ಯೋ, ತಿನ್ನಯ್ಯ. ಅಮೇಝಿಂಗ್, ವೆರಿ ವೆರಿ ಗುಡ್. ಅದಕ್ಕೆ ಹೇಳೋದು, ಹಸ್ವಾದಾಗಲೇ ಅನ್ನದ ಬೆಲೆ ಗೊತ್ತಾಗೋದು ಅಂತ. ಐ ಆಮ್ ಹ್ಯಾಪಿ ನಾವು. ಫಿಂಗರ್ ಬೋಲ್ ಅಂದರೆ ಬೌಲ್, ವಾಟರ್. ಇಲ್ಲಿ ನೀರು ಬಟ್ಲಲ್ಲಿರಲ್ಲ, ಬಚ್ಲಲ್ಲಿರತ್ತೆ. ಹೋಗಿ ತೊಳ್ಕೊ. ಅಂದರೆ ನಿನಗೊಂದು ಕೆಲಸ ಬೇಕು, ಆದರೆ ಸಂಬಳ ಮಾತ್ರ 5,000 ರೂಪಾಯಿನೇ ಬೇಕು. ಅದಕ್ಕಿಂತ ಜಾಸ್ತಿನೂ ಇರಬಾರ್ದು, ಕಮ್ಮಿನೂ ಇರಬಾರ್ದು. ಅದೇನು 5,000ನೇ ಬೇಕು? ಅದು ಹಾಗೇನೆ. ಇರೋಕ್ಕೆ ಮನೆ ಬೇಕು, ಬಟ್ ಐ ಡೋಂಟ್ ಹ್ಯಾವ್ ಮನಿ. ನನ್ನ ಮಾನ ಉಳಿಸ್ದವನು ನೀನು. ನಿನಗೆ ಹೆಲ್ಪ್ ಮಾಡಲಿಲ್ಲ ಅಂದರೆ ಆ ದೇವ್ರ ಮೆಚ್ತಾನ? ನೋಡು, ನೀನೊಂದು ಕೆಲಸ ಮಾಡು. ನೀನು ಈ ರೂಮ್ನಲ್ಲಿ ಇರ್ಬೋದು. ನೀವು ರೂಮ್ ಖಾಲಿ ಮಾಡ್ತೀರಾ? ನಾನು ಎಲ್ಲೂ ಹೋಗಲ್ಲಯ್ಯ, ಇಲ್ಲೇ ಇರ್ತೀನಿ. 1,000 ಬಾಡಿಗೆ ನನಗೂ ಜಾಸ್ತಿ ಆಗ್ತಾ ಇದೆ. ಆದರೆ ನೀನು ಇದ್ರೆ ಹಂಚ್ಕೋಬೋದಲ್ಲ ಅಂತ ಹೇಳಿದೆ. ಇಬ್ರು ಒಟ್ಟಿಗೆನಾ? ಯಾಕೆ ಇರಬಾರ್ದಾ? ಮ್ಯಾನ್, ವುಮೆನ್, ಅನ್ಮ್ಯಾರಿಡ್ ಒಂದೇ ರೂಮಲ್ಲಿ, ಅದು ಇಂಡಿಯಲ್ಲಿ. ಇಸ್ ಇಟ್ ಓಕೆ? ನಮ್ಮ ಮನಸ್ಸು ಚೆನ್ನಾಗಿದ್ರೆ ಸಾಕು, ಯಾರಿಗೂ ಹೆದರ್ಬೇಕಾಗಿಲ್ಲ. ನೋಡು, ನನಗೆ ನೀನು ಒಳ್ಳೆಯವನು ಅಂತ ಅನಿಸ್ತು, ಅದಕ್ಕೆ ಹೇಳಿ. ನಿನಗಿಷ್ಟ ಅಂದರೆ ಹೊರಡು. ಬೇಡ ಬೇಡ ಬೇಡ, ನಾನು ಇಲ್ಲೇ ಇರ್ತೀನಿ. ಗುಡ್. ಆದರೆ ಖರ್ಚಿನಲ್ಲಿ 50-50. ಓಕೆ ಓಕೆ. ಅಂದಾಗೆ ಉಳಿದ ಬಟ್ಟೆಯಲ್ಲಿ ಬಂದಿದ್ಯೋ ಇಲ್ಲ ಲುಂಗಿ ಗಿಂಗಿ ಏನಾದರೂ ತಂದಿದ್ಯೋ? ಲುಂಗಿ? ವಾಟ್ಸ್ ದ್ಯಾಟ್? ಈ ದೌಲತ್ಗೇನು ಕಮ್ಮಿ ಇಲ್ಲ. ನೋಡಿದು, ಇದನ್ನು ಪೂರ್ತಿ ನಾನು ಉಟ್ಕೊಂಡ್ರೆ ಸೀರೆ, ಇದನ್ನು ಕತ್ತರಿಸಿ ಅರ್ಧ ನೀನು ಸುತ್ಕೊಂಡ್ರೆ ಲುಂಗಿ. ಹಿಡ್ಕೊ. ಥ್ಯಾಂಕ್ಸ್. ಇದ್ರ ಬೆಲೆ 100 ರೂಪಾಯಿ, ಆಮೇಲೆ ಕೊಡಬೇಕು. 100 ರೂಪಾಯಿ ಯಾಕೆ? 1 ತಿಂಗಳಾದ್ಮೇಲೆ 1 lakh ಕೊಡ್ತೀನಿ. ಐ ಆಮ್ ಸೀರಿಯಸ್. ಲಕ್ಷಕ್ಕೆ 0 ಅಂತ ಗೊತ್ತಾ ನಿಮಗೆ? 5,000 ಸಂಬಳಕ್ಕೆ ನನಗೆ ಬಿಡ್ತಾ ಇದೆಯಾ? ಲಕ್ಷ ಕೊಡ್ತಾನಂತೆ, ಲಕ್ಷ. ಎಕ್ಸ್ಕ್ಯೂಸ್ ಮೀ. ಸ್ವಲ್ಪ ದುಡ್ಡು ಕೊಡ್ತೀರಾ? ಯಾಕೆ? ಸಿಗರೆಟ್, ಡ್ರಿಂಕ್? ಓ, ನಿಮ್ಗೆ ಅಭ್ಯಾಸ ಬೇರೆ ಇದೆಯಾ? ಬರೀ ಅಷ್ಟೇನಾ, ಇನ್ನ ಏನಾದರೂ ಇದೆಯಾ? ಇಲ್ಲ ಅಷ್ಟೇ. ಯಾಕು? ಬಿಕಾಸ್ ಐ ಡೋಂಟ್ ಲೈಕ್ ಇಟ್. ನೋಡಿ, ನೀವು ದುಡ್ಡಿನ ವಿಷಯ ಟೆನ್ಷನ್ ಮಾಡ್ಕೋಬೇಡಿ. ನಾನು ಸಂಬಳ ಬರ್ತಿದ್ದಾಗೆ ಅದು ಕಟ್ ಮಾಡ್ಕೊಂಡು. ಇನ್ನೂ ಕೆಲಸನೇ ಸಿಕ್ಕಿಲ್ಲ, ಅದಲೇ ಸಂಬಳದಾಗೆ ಮಾತಾಡ್ತೀಯಲ್ಲ, ಎಷ್ಟಿರ್ಬೇಕು ನಿನಗೆ? ನೋಡೋ, ಸಿಗರೆಟ್ ಒಂದು ಓಕೆ, ಕುಡ್ಕೊಂಡು ಗಿಡ್ಕೊಂಡು ಬಂದರೆ ಮನೆ ಒಳಗಡೆ ನೋ ಎಂಟ್ರಿ. ಥ್ಯಾಂಕ್ ಯು. ಐಶ್ವರ್ಯ ಅವರೇ, ನಾನಿಲ್ಲಿ ಏನು ಕೆಲಸ ಮಾಡಬೇಕು? ಹಳೆ ಪೇಪರ್ ಕಳಿಸಿ ಸರ್. ಅಂದರೆ ಮತ್ತಿನ್ನೇನಯ್ಯ, ಸೀರೆ ಅಂಗಡಿಗೆ ಬಂದು ಏನು ಮಾರಬೇಕು ಅಂದರೆ ಇನ್ನೇನು ಹೇಳಿ? ನೋಡು, ಅವರೆಲ್ಲ ಹೇಗೆ ಸೀರೆ ತೋರಿಸ್ತಿದ್ದಾರೋ ಹಾಗೆ ನೀನು ಬಂದವರಿಗೆ ಸೀರೆ ತೋರಿಸ್ಬೇಕು. ಅಷ್ಟೇನಾ? ಲುಕ್ಸ್ ವೆರಿ ಸಿಂಪಲ್. ಹೌದಾ? ನೋಡಿ, ಗೊತ್ತಾಗುತ್ತೆ. ಹಲೋ, ಆ ಸೆಕೆಂಡ್ ರೋ ಇಲ್ಲಿರೋ ರೆಡ್ ಕಲರ್ ಸಾರಿ ತೋರಿಸಿ ಪ್ಲೀಸ್. ಇದಾ? ಎಸ್. ಓಪನ್ ಮಾಡಿ ತೋರಿಸ್ರಿ. ಹಾಂ. ಬಾರ್ಡರ್ ಬಿಚ್ಚು ತೋರಿಸ್ರಿ. ಬಾರ್ಡರ್? ಹಾಂ, ಇದು ಚೆನ್ನಾಗಿಲ್ಲ, ಅದು ತೋರಿಸಿ.
ಯಾವುದನ್ನು ಪ್ಯಾಕ್ ಮಾಡಲಿ ಮೇಡಮ್? ಎಲ್ಲ ಸೀರೆನೂ ಪ್ಯಾಕ್ ಮಾಡಿ, ಎಲ್ಲನೂ ಯಾವುದೂ ಚೆನ್ನಾಗಿಲ್ಲ, ಎಲ್ಲ ತೆಗೆದು ಪ್ಯಾಕ್ ಮಾಡಿ ಒಳಗಿಡಿ. ಅಯ್ಯೋ ಈ ಸೀರೆಗಳೆಲ್ಲ ತೋರಿಸುವಷ್ಟರಲ್ಲಿ ನನ್ನ ಪ್ರಾಣನೇ ಹೊರಟೋಯ್ತು. ಎಲ್ಲನೂ ಮಡ್ಚಿಡು, ಆ ಹೋಗಿರೋ ಪ್ರಾಣ ವಾಪಸ್ ಬರುತ್ತೆ. ಮಡ್ಚಿಡ್ಬೇಕಾ? ಅಲ್ಲ, ಇದು ಹೀಗೆ ಇರಲಿ, ಈಗ ಬೇರೆಯವ್ರು ಬಂದರೆ ತೋರಿಸ್ಬೇಕಲ್ಲ, ಒಟ್ಟಿಗೆ ರಾತ್ರಿ ಮಡ್ಚಿಟ್ರಾಯ್ತು. ನಿನಗೆ 5,000 ಸಂಬಳ ಕೊಡ್ತಿರೋದು ಈ ಕೆಲಸಕ್ಕೆನಯ್ಯ, ಮಡ್ಚಿಡು. ಅಲ್ಲ, ಸುಮ್ಮನೆ ಮಡ್ಚಿಡ್ತೀಯ ಇಲ್ಲ ಕೆಲಸ ಬಿಟ್ಟು ಹೋಗ್ತೀಯಾ? ಸರಿ, ಮಡ್ಚಿಡ್ತೀನಿ. ನೋಡಪ್ಪ ಶಿವು, ನಾಳೆಯಿಂದ ಗೊಂಬೆಗಳಿಗೆ ಸೀರೆ ನೀನೇ ಉಡಿಸ್ಬೇಕಯ್ಯ. ನಾನಾ? ಯಾಕೆ? ಉಡ್ಸೋಕೆ ಬರಲ್ಲ ಸರ್? ಅದು ಬಂದೇನು ಬರುತ್ತೆ ಸರ್, ನಾಳೆಯಿಂದ ಇವನೇ ಓಡಿಸ್ತಾನೆ ಬಿಡಿ. ನಿಮಗೆ ನೆಕ್ಸ್ಟ್ ನಂಬರ್ ತುಳು ಲ್ಯಾಂಗ್ವೇಜ್ ಆಚೆ ತಂತು ಕಂಚಿ ಮಂಟಾಚಿ ದಬಕ್ ದಬಾಯಿ ಸಮಳಲೆಕ್ ಮೂವಿ ತಂತು ಅಂಗೆಲ್ ತುಳುಚಿ 4 ಫೇಮಸ್ ಆಕ್ಟರ್ಸ್ ನವೀನ್, ಅರವಿಂದ್ ಬೋಳಾರ್, तदनंतर भोजराज, तदनंतर या आमगेल देवदास कापीकर. या 4 जणांनी ओट्टईलेक फिल्म ते तंतु भितरी ते नवीनान कशी एक चेल्ली पोळोच्या वच्चे ते तक कसकस पोळोच्या मेळटा त्या एक सीन हांव तुमकां करून दाखयता. ಹೈಸಾ ದಬಕ್ ದಬ ನಂಕ್ ಹೈಯೆಸ್ಟ್ ಕರೆಂಟ್ ಬಿಲ್ ಬರ್ಪುಂಡು ನಮ್ಮ ಇಂಚ ಮಾಡ್ತಾವ ಮಂತನಾಂಡ ನಮ್ಮನ್ನ ನ್ಯಾಷನಲ್ ವೇ ಸ್ಟೋರಿ ಉಂಡು ನಮ್ಮ ಇಸ್ತ್ರಿ ಪಾಡ್ರೆ ಬಲ್ಲಿಂದು ನಮ್ಮನ್ನ ಇಸ್ತ್ರಿ ಪೆಟ್ಟಿಗೆ ನಾನ್ ಮಂತ್ ದೀತ ನಂಗೆ ಡೌಟ್ ಅವಂದು ದಾಯ ಮರ್ಲ ಈತ ಗಡಿಬಿಡಿ ಇದನ್ನು ನೋಡಿ ಕುಟ್ಟಿ ಎಣ್ಣೆ ಬರ್ಪೇರೆಂದು ಪಂತೆ ಪೊಂಡು ತೋರ ಬೋರು ಏತು ಪೊಂಡು ತುಪ್ಪ ಮಾರೆ ಓ ತೂಪನ್ ಮಾತ್ರ ಮದುವೆ ರೇಜ ಆವಡು ಮಾರ ಈ ಸರ್ತಿ ಅಂಡಲು ಆಯನ ಒಂಜಿ ಪಾಸ್ ಆವಡು ಅಲ್ಲ ಕುಟ್ಟೆನ ಬೈದೆ ನಮಸ್ಕಾರ ಕುಟ್ಟೆನ ನಮಸ್ಕಾರ ನಮಸ್ಕಾರ ಮಿತ್ತು ಬಲೆ ಆತೆ ಆತೆಯ ಮದ್ಮೇಡ್ ರೆಡಿ ಆಗುದಿಲ್ಲ ಅಂದ ರೆಡಿ ಆಗುದಿಲ್ಲೇನ ಪೊಣ್ಣಿಂಚ ಪೊಣ್ಣು ಇಂಬೆಗೆ ಸದರ್ನದ ಮಾತ ಕಣ್ಣಿಗೆ ಬತ್ತು ಜತ್ತ ಇಂಬೆಗೆ ಮಲ್ಲ ಮಟ್ಟದನೆ ಬೋಡತ್ತ ಅಂಚ ಬಲೆ ಬಲೆ ಕುಟ್ಟೆನ ಪೊಯ್ ಪೊಯ್ ಬಲೆ ಬಲೆ ಪೊಯ್ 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 ಅಕ್ಕಳು ಪುರ ಪನೋಡಿಸಿ ಬಲೆ ಅಕ್ಕಳು 10 ಗಂಟೆಗೆ ಬರ್ರ ಬಂಡಿನಿ ಮಾರಾಯ ನಮ್ಮ ಮುಂಜೆ ಅರ್ಧ ಗಂಟೆ ಲೇಟ್ ಆದ ಪೋಯ್ ತುಲೆ ಕುಟ್ಟೆನ ಬೇಗ ಅಂಡ ಮಲ್ಲತ್ತು ಪೊರ್ತಾದ ಪೋಯ್ರೆ ಬಲ್ಲಿ ಶುಭಂ ಕಾರ್ಯಮೇವ ತತ್ ಹಾ ಇಂಬೆ ಯಾವ ಪಗಡ್ದು ಹಿಂದಿ ಪಾತ್ರ ಸ್ಟಾರ್ಟ್ ಮಾಡ್ತೀನಿ ಹಿಂದಿ ಅವು ಸಂಸ್ಕೃತ ಅವು ಯಥಾಮಗಹಂ ತಕಾಂ ತಕ ತಕ ಅಂದತ ಆತುಲ ಅರವಿಂದಗ ಅರ್ಥ ಮಾಫಲಂ ಸೀತಾಫಲಂ ಬಲಬಲಂ ಯಾವ್ಯಾವ ಕುಂತಾವ ಸೀತಾಫಲಂ ನವೀನ ಕಾರಡು ಪೋಂಡ ಮಸ್ತ್ ಎಡ್ಡೆತ್ತೇನೆ ಮಾರಾಯ ಅವಳು ಬೆಳ್ತಂಗಡಿ ಜತ್ತದು ಮಸ್ತ್ ಉಲೆ ಪೋಯರುಂಡು ನಮ್ಮ ಕಾರಡು ಪೋಂಡ ಮರ್ಯಾದೆ ಜಾಸ್ತಿ ಉಪ್ಪುನ್ ಮಾರ ಎಡ್ಡೆ ವಿಷಯ ಕೊಟ್ಟೆನ ತುಲೆ ಎಡ್ಡೆ ಬಸ್ ಗೌರ್ಮೆಂಟ್ ದಕ್ಕಲು ಪಡೆದೆ ನಮ್ಮ ಮುಲ್ತಡ್ದು ಬೆಳ್ತಂಗಡಿ ಮುಟ್ಟ ಬಸ್ ಇಟ್ಟು ಪೋದು ಅವಳಡ್ದು ನಮ್ಮ ಕಾರಡು ಪೋಂಡ ಕಾಸ್ಲವರುಂಡು ಮರ್ಯಾದಿಲ್ಲ ಅವರುಂಡತೆ ಕುಟ್ಟೆಣ್ಣ ಕರಿನ ಸರ್ತಿ ನಮ್ಮ ಪೋತಿನ ಪೊಣ್ಣು ಪಾಲ್ ದಕ್ಕಲ ದಾದಂಡ ಸುದ್ದಿ ಉಂಡ ಇಜ್ಜಿ ಕರಿನ ಸರ್ತಿದಲ್ಲ ಈ ಸರ್ತಿದಲ್ಲ ಒಟ್ಟಿಗೆ ಸೆಟ್ಲ್ ಮನ್ಪೇನು ಹೆಂಗ ತಿಕ್ಕಿನ್ ಲೆಕ್ಕನ ಮೋನೆ ಫ್ರೆಶ್ ಉಂಡತಿ ನಾ ಅಲ್ಪ ಇರ್ಬೇಕದಾದ ಫ್ರೆಶ್ ಬಲ ಜಪ್ಪು ನಾವಿನ ಸರಿ ಉಂಟು ಬಲೆ ಪೋಯ್ ಮೋನೆ ಫ್ರೆಶ್ ಉಂಡತಿ ಬಲೆ ಕುಟ್ಟಿಯನ ಬಲೆ ಬೇಗ ಬರ್ತಾರ ಅನ್ನ ಎಡ್ಡೆ ಬೆಲೆಗೆ ಪಿದಣ್ಣಗ ಅಂತ ಬೇಗ ಪಿದಡ್ಗ ಪಂಟುದು ಇಂಬೇಡಿ ಅನ್ ಪಂದೀನಿ ಬಲೆ ಉಲೆ ಬಲೆ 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 ಕುಲ್ಲಿ ಬಣ್ಣಗೊಂಚೂರು ಟಯರ್ಡ್ ಅಂಡ್ ಕಾರಡು ಬರ್ತೀನಂತೆ ಒಂಚೂರು ಎಂಚಲ್ಲಾರಣ್ಣ ಏನ್ ಸೋಕೆ ಕುಟ್ಟೇಣ ಇಂಕಲ್ದಾಲ ಮಲ್ಲ ಅನುಕೂಲದ ಕುಟುಂಬ ಮಲ್ಲಿಜಿ ಪಂತಾರತ್ತ ಮಲ್ಲಿಜಿ ದಾಯ ಪಣ್ಣಗೆ ಇನ್ಮೇಲೆ ವಿಷಯ ಪಂಟೆ ಪಂತಾರತ್ತ ಪಂತೆ ಬಂಗಾರದ ಕಲೆಕ್ಕಿನ ಆನಂದ ಪಂತೆ ತೂನಗನೆ ಗೊತ್ತಾಪುಂಡತ್ತ ಇನಿ ಡ್ಯೂಟಿ ರಜೆನಾ ಅಂದಂದು ಮಧ್ಯಾಹ್ನ ಬೊಕ್ಕ ಪೋಡು ಪಂದುಲ್ಲೆ ಬೊಕ್ಕ ಯಾನ ಡ್ಯೂಟಿನ ಟೈಮ್ ಪಾಸ್ಗೆ ಮಾತ್ರ ಯಾನೆತ್ತೊಂಜಿ ಮಲ್ಲ ಕಂಪನಿಗೆ ಅಪ್ಲಿಕೇಶನ್ ಪಾಡಿದೆ ಪಂತರತ್ತ ಪಂತೆ ಪೊಣ್ಣು ಬರ ಆವು ಬಾರಿ ಪೊರ್ಲುದ ಪೊಣ್ಣು ಇಂಬಲೊಂಜಿ ಸೆಟ್ ಆತಂಡ ಸುಕನ್ಯಾ ಜ್ಯೂಸ್ ಕೊರು ಆನೆ ಕೊರು ತೂಲದೆ ಬಾರಿ ನಾಚಿಗೆದ ಪೊಣ್ಣು ಲೆಕ್ಕ ನಾಚಿಗೆ ಇತ್ತೆ ನಾತೆ ಎಡ್ಡೆ ತುಲೆ ಅಕ್ಕಲು ಪಾತೆರಡೆ ನಮ್ಮ ಪೋಯಿ ಈ ಕುಲ್ಲುದೆ ಪೊಣ್ಣಡೆ ಇಂಚಿನ ಪಾತೆರುವನ ಇತ್ತೇನೆ ಪೂರ ಪಾತೆ ಮದ್ಮೆ ಆಯ್ಬೋಕ ಆ ಪೊಣ್ಣಿನಿಂದ ಪಾತೆರಲ್ಲ ಇಜ್ಜ ದೇವರೇ ಗೋರಿಯಾಗ ಗೊತ್ತು ಸರಿ ತೂಲವ ಆಗ್ತಾವೇನು ಆವಡ ಮರ ಈ ಸರ್ತಿ ಅನ್ನೋಂಜಿ ಕಾಸ್ತಿ ಕಡೆ PUC ಆತಂಡ ಅಂದ್ ಎನ್ನ ಫಸ್ಟ್ ಬಿ ತೂಲೆ ಏನ ಅಪ್ಪ ಅಮ್ಮ ಬಂದಿಗೆ ಮಾತ್ರ ತೂವರೆ ಬರ್ತೀನಿ ಎಡ್ಡೆ ವಿಷಯ ಇತ್ತಿತ್ತೆ ಅಪ್ಪಮ್ಮನ ಮಾತ ಪಾತೆರನು ಕೇನು ಕಮ್ಮಿ ಪೋಣು ಜೋಡು ಎಂಕ್ ಮೈಂಡೆಡ್ ದಿಪ್ಪುಲ ದಾಲ ಅಭ್ಯಾಸ ಲೇಜ್ ದಾಲ ಇತ್ತಂದ ಓಪನ್ ಆದ ಬಂದೆ ಯಾನ್ ಲವ್ ಓಪನ್ ಎಂಕ್ ಅಂಚಿನ ಪೊಣ್ಣು ಗೋಡಿತ್ತಂದೆ
ನಿಕ್ ವೆಜ್ ಇಷ್ಟನಾ ಅತ್ತು ನಾನ್ ವೆಜ್ ಇಷ್ಟನಾ? ಇಂಕ್ ವೆಜ್ ಇಂಕ್ಲಾವೆ ವೆಜ್ ಇಷ್ಟ. ನಂಗೆ 2 ಜನಕ್ಕೆಡ್ಡೆ ಮ್ಯಾಚ್ ಅಪ್ ತುಲೆ ಯಾನ್ ಒಂಜಿ ಡೈರೆಕ್ಟ್ ವಿಷಯಕ್ಕೆ ಬರ್ತೆ. ಯಾನ್ ಮದ್ಮೆ ಅಪ್ಪ ನಾನು ಒಂಜಿ ಬಿಸ್ನೆಸ್ ಮ್ಯಾನ್ ಆದ್ ಕೊಡೊಂದು ಆಸೆ. ಅವತ್ತಂದೆ ಎನ್ನಲ ಇರ್ನಲ ಏಜ್ ಡಿಫ್ರೆನ್ಸ್ ಮಸ್ತ್ ತೋಜು. ಆಫ್ಟರ್ ಆಲ್ ಇಂಕೊಂಜಿ ಆರ್ಡಿನರಿ ಕಂಡಕ್ಟರ್ ಮದ್ಮೆ ಇಂಕ ಇಷ್ಟ ಹಾಂ ಅಲ್ಲ ಬದ್ದಾಯ್ತ ಅನಲ್ಲ ದಾದಂಡು ಪೋತಿನ ಫಿಕ್ಸ್ ಅಂಬೆ ಫಿಕ್ಸ್ ಆರದಾದೋಗಮ್ಮ ಪೋತಿನ ವೇಸ್ಟ್ ಅಂಡವೆ ಹೌದಾ ನಂಚ ಪೊಣ್ಣು ಸುಖ ಇಜ್ಜಲ್ ಒಕ್ಕ ಫೋಟೋ ತೂದು ಖುಷಿ ಅಂಡು ಬಂಡ ಫೋಟೋ ತುಪ್ಪನಾಗ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಫೋಟೋ ತೂತೀನಿ ನಾನು ತೂನಗೆಂಚಿನ ಪೊಣ್ಣು ಬ್ಲ್ಯಾಕ್ ಕರಿ ಬಂಡ ಕರಿ ಮಾರ ಛೀ ಶೇ ಈ ಸರ್ತಿಲ್ಲ ಒಂಜಿ ಒನಸ್ ಮಿಸ್ ಅಂಡ್ ಆ ಲಿಂಕ್ ಬಂತಿನ ಪೊನ್ನ ಆ ಗುಡ್ಡೆಯನ್ನ ಒಂಜಿ ಮಂಡ ಸಮೇಜ ತೂಪುನ ಒಂಜಿ ಸ್ಟ್ಯಾಂಡರ್ಡ್ ಪೊಣ್ಣು ತುಪ್ಪುಡು ತೂ ಓಡತ್ತ ಒಟ್ಟಿಗೆ ಪೊಣ್ಣು ತುಪ್ಪುನ ಒಟ್ರ ಆಶೆ ಪೊಣ್ಣು ತುಪ್ಪುನ ಮಾರ ಛೀ ಎಂಕೆಡ್ಡ ಇಜ್ಜಿ ಆಸಿಡ್ ಪೋಯೆ ನಾಚಿಗೆದ ಒಂಜಿ ಪೊಣ್ಣೊಂದು ನಾಚಿಗೆಟ್ಟೆ ದಾದ ಬಾವು ಕಾವನ ಮಾರ ಪನ್ आता आम्ही इतले वेळो लक्ष्मीले मिमिक्रीचे वेगवेगळे नंबर्स परफॉर्म करून दाखयले आमकां तिणें एका पयशी एक भारी छंद आशिल्लो ना तुमकां इश्ट जाल्ले आसतले. आतां लक्ष्मी हे मिमिक्री मात्र न्हय भजनय सांगता ती छंद करून. आतां आमी एक सान भजन ऐकूया एक थोडे लायन म्हणटले लक्ष्मी भजन. आता तुमी नेक्स्ट नंबर कसं म्हणारी एक भजन आणि तो एक इंची भजन म्हणारी कोडी आलतेरू अशी म्हणताना या भजन तुम्ही ऐकून असू का मात्र नाही प्रत्येक व्यंकटरमण देवस्थानांतू या पद असताचीच कविता शणे आणि म्हणाला या पद योरे योरे व्यंकटेश योरे योरे व्यंकटेशा नाव तू गेले श्रीनिवासा योरे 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 व्यंकटेशा नाव तू गेले श्रीनिवासा नाम स्मरण भाग्य दीतु हव तू गेले चरणदास नाम स्मरण भाग्य दीतु हव तू गेले चरणदास योरे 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 व्यंकटेशा नाव तू गेले श्रीनिवासा कुर्टारी ते खडगू घेऊन राबलो मंगलपुरांतू येऊन कुर्टारी ते खडगू घेऊन राबलो मंगलपुरांतू येऊन राख सदा भय देऊन राख सदा भय देऊन योरे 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 व्यंकटेशा नाव तू गेले श्रीनिवासा. भारी चंजला लक्ष्मी पद म्हणाले भारी चंजला तशी तू आता इतले वेळ आमकां आमगेल्या वीक्षकांक एका पयशी एक चंद मिमिक्री तुमचे जावची नमनेर करून दाखयले न्हय भारी खुशी जाल्या तुमकांय खुशी जाल्या न्हय अशी एक टॅलेंट त्या आमगेल आमची गेल्या भितर अशी एक टॅलेंट आमगेल गांवां भितर चुकून आसा म्हण सांगतना तिक तुमगेल्या तर इंट्रोड्यूस करून दिवच्याक म्हाका मस्त एक अभिमान दिसता. आतां लक्ष्मीले आनंद पायल्यांची तिक हांत भितर सपोर्ट करचे तिगेले सर्वस्व म्हूण येता तांणी लक्ष्मीला आनंद उलया आमी तांकां मेळ्ळी. सगळ्यांक नमस्कार. हांव सुब्रमण्य प्रभू मंजेश्वर आसचे पद्मायस प्रभू हांव वाडी कोणाली मागीर गांव कोणो रावता. लक्ष्मीक मिमिक्रीन तूं इंट्रस्ट आसा म्हूण सांगून तुमी कशी कळ्ळें तुमी कशी सोदून धरलें तें ते म्हळ्यार सान आसतना दोन तिणें टी व्ही पळयता आशिल्ली टी व्ही पळयतना ते तांतीचे सिरियल्स आनी कार्टून्स त्या पुरो पळयतना तिका ते तांणी तूं कशी उलयलें तेंचे टायपार तेंचे मॉड्युलेशनार उलोवचें ती ट्राय केलें तशी तांतू भितर मुखार वचून ती आमकां ते रेकॉर्ड करून दाखयत आशिल्ली तशें आमकां कळ्ळें तिगेल्या भितर एक कशें एक टॅलंट आसा म्हणून तशी मुखार वता वता ती आतां केलो विंगड विंगड टायपाचे मॉड्युलेशनार आता लक्ष्मीले टॅलेंट आमी इतले वेळ करून तिणें आमकां विंगड विंगड तीक कसं परत ती करता म्हणून अशें पुरो आयटम आमकां तिणें करून दाखयलें मस्त खूश जाता ना पळयतना ताका लक्ष्मीक टॅलेंट आसा पळय जाल्यार तें इतलें पोशण करून तें वाडोवन हाडलेलें तिगेले पेरंट्सांक आमी फस्ट एक हॅट्स ऑफ दिवका न्हय कित्याक प्रत्येक पेरंट्सान तांगेर चेडवांक कसं टॅलेंट आसा म्हूण सोदून
ताका सपोर्ट करचे व्हड विषय ना तू हेच कोर का तू तेच कोर का म्हणून तांकां वत्ताय करून तिले तांगे टॅलेंट कसं आस म्हणून पळोवन तांकां सपोर्ट करून व्हडचे आतां सुब्रमण्य प्रभुकांनी तांगेल बायलेक आमी पळोवन शिकूं का लक्ष्मीक तांणी कितले चंद करून हें मुखार सावन हाडला म्हूण सांगून आतां हातूंत भितर नेक्स्ट लेवलार लक्ष्मीन वतना तुमगेलो सपोर्ट खंडीत मुखार आसता खंडित लक्ष्मी आता परफॉर्मन्स पुरो गेले आता तू शिकतास Right. तुगेले एम्बिशन कसं जावपाक म्हण आश तुका म्हाका सांजचेली दुखून म्हाका टीचर जावका म्हळ्यार लायक एम्बिशन भारी लायक प्रोफेशन न्हू एक नोबल प्रोफेशन टीचर लायक प्रोफेशन टीचर जावपाक म्हण Right. आश असो देव तर शिकोर आता तू B.Com करतास BA. BA करतास BA फर्स्ट इयर करतास आता नेक्स्ट आनी शिकवण तुवें तशीची लायक कोण शिकू का आनी आतां तू कशी लायक परफॉर्मन्स दिता आसा आनी काही आमच्या भितर मुखार वचून शिकच्यान तुवें तशी मुखार वचून तुगेल्या अण्णाक अम्माक आनी काही अभिमान जेव तशी कोर दिवका तांकां आनी मस्त कश्ट बघून तुगेले एक आशा फुलफील करता आसा ना ते पुरो चंद कोन मना दवरून चंद कोन कोरका तशें आमी पुरो जने लक्ष्मीक सपोर्ट करया आनी लक्ष्मीक विश करया देवा दयेन हरी गुरुल दयेन तिगेले नेक्स्ट भविष्य उज्ज्वल जावो ती पुराय कीर्ती मेळो आमगे मंजेश्वराक नांव हाडय तूं म्हण सांगून आमी देवाला मागुया सगळ्यांक धन्यवाद नमस्कार.